ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಕಡಲೆಬೇಳೆ ಪಾಯಸ. ಸಂಕ್ರಾಂತಿ ಪರ್ಬದ ಮಾತ್ರೆಗಳ ಶುಭಾಶಯಲು. ಕಡಲೆಬೇಳೆ 1/4 kg, 50 ಗ್ರಾಮ್ ದ್ರಾಕ್ಷೆ, ಒಂತೆ ಏಲಕ್ಕಿ, ಒಂತೆ ಎದುರುಬಳಂತೆ ಚೂರು 1/4 ಕಪ್ ದಾತು, ಒಂತೆ ಕೊರಂಟು ಜಾಸ್ತಿ ಇಲ್ಲ ಪಾಡೋಲಿ, ಒಂತೆ ಕೊರಂಟು 1/4 kg ಬೆಲ್ಲ, 1 ಕಪ್ ತಾರೈ. ಮತ್ತೆ ಒಂಜಿ ಕುಕ್ಕರ್ಗೆ ಕಡಲೆಬೇಳೆ ಬೇಯದಿಕ್ಕ, ಮತ್ತೆ 1 ಕಪ್ ನೀರು ಪಾಡುದು. ಇತ್ತೆ ಮುಚ್ಚಳ ಮುಚ್ಚಿದ್ದು ನಮ್ಮ ಬೇಯದಿಕ್ಕನೆ ಒಂಜಿ 10 ವಿಶಿಲ್ ದಿಕ್ಕ ಬೇಯರೆ. ಇತ್ತೆ ಫಸ್ಟ್ ಗಾರಿ ಪಾಡು ಒಂಜಿ ಎಲ್ಲಿಯ ಮಿಕ್ಸಿ ಜಾರ್ಡು ಪಾಡು ನಾನು ಒಂತೆಂತೆ ನಮ್ಮ ಪಾಡರೆ. ಇತ್ತೆ ತಾರೆ ಪಾಡ್ದ ಇತ್ತೆ ನೇನು ಗ್ರೈಂಡ್ ಮನ್ಪುಗ. ಇತ್ತೆ ಈತ ನೈಸ್ ಆಂಡು ನಾನು ಐಕ್ ಮಿಕ್ಸ್ ಮನ್ಪುಗ. ಇತ್ತೆ ಮುಚ್ಚಳ ದಿಪ್ಪುಗ ಬೇಯ್ತನಿತ್ತು ಮತ್ತೆ ಅವು ತಾರೆದ ಪೇರ್ ಪಾಡ್ಗ. ಬೆಲ್ಲಡ್ ಕಜ ಉಪ್ಪುಂಡು ಯಾನಂತೆ ಬೆಲ್ಲ ನೀರು ಪಾಡ್ದು ಎಲ್ಪೈನಂತೆ ಮತ್ತೆ ಅರಿಪುಗ ಬೆಲ್ಲ ಮಸ್ತ್. ಮತ್ತೆ ತಾರೆ ಇಲ್ಲ ಅರಿಲ್ಲ ಮಿಕ್ಸ್ ಮಾಡ್ತೀನ ಮಸಾಲ ಐಕ್ ಪಾಡ್ದು. ಮತ್ತೆ ಐತ ನೀರ್ಲ ಪಾಡ್ಗ ತಾರೆ ಕಡೆ ನಾನು ಮಿಕ್ಸಿ ಕೊಡತೀನಿ ನೀರ್ಲ. ಮತ್ತೆ ಸೋಪ್ ಮಿಕ್ಸ್ ಮಾಡ್ತೀನಿ. ಇತ್ತೆ ತುಪ್ಪಡು ಫ್ರೈ ಆತಿನ ದ್ರಾಕ್ಷೆ ಕೊರಂಟು ಪಾಡ್ದು, ಏಲಕ್ಕಿ ಪಾಡ್ದು, ಸರಿ ಕೊದ್ದೊಂದು ಬರ್ತದೆ ನಾನು ತಂದು. ಕಾಣುವ ಮತ್ತೆ ಈ ದಪ್ಪ ಬರ್ಕೊಡು ಮತ್ತೆ ರೆಡಿ ಆಗ. ಓಕೆ ಫ್ರೆಂಡ್ಸ್, ರೆಡಿ ಆಂಡ್ ಕಡಲೆ ಸೊಲದ ಪಾಯಸ ಮಸ್ತ್ ಟೇಸ್ಟ್ ಆದುಕೊಂಡು ನಿಕ್ಲೆಗರ ಟ್ರೈ ಮನ್ಪ್ಲೆ. ಈ ರೆಸಿಪಿ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದ ವಿಡಿಯೋ ತಿಕ್ಕುವೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.